ಒಂದು ಸ್ಪೆಕ್ಟ್ರಮ್ದ ಟೈಮ್ ಹಿಡ್ದೀತಿನಂಚಿನ ಇವೆಂಟ್ ನಮ್ಮನ MGM ಕಾಲೇಜ್ಡ್ ಮೆಹಂದಿ ಕಾಂಪಿಟೇಷನ್ ಯಾನ್ ಬೊಕ್ಕ ಶ್ರೇಯ ಶೆಟ್ಟಿ ಪಾರ್ಟ್ನರ್ ವಿ ಆರ್ ರೆಪ್ರೆಸೆಂಟಿಂಗ್ BSc. ನಮಸ್ಕಾರ, ಕಾತಿನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ವೆಲ್ಕಮ್ ಮಲ್ತೊಂದುಲ್ಲೆ. ಸೊ ಇನ್ನೆಂಕಲೆ ಗುರುವಾರ ಜುವಾಲಜಿ ಲ್ಯಾಬ್ ಅದು ಮಧ್ಯಾಹ್ನ ಬೊಕ್ಕ ಕಾಲೇಜ್ ಪೋದಿತ್ತೆ ದಾಯಿಕ್ ಪನ್ನಗ ಎಂಕಲ್ನ ಕಾಲೇಜ್ ಸ್ಪೆಕ್ಟ್ರಮ್ದ ಲೆಕ್ಕೊಡು ಮೆಹಂದಿ ಕಾಂಪಿಟೇಷನ್ ಇತ್ತನು. ಸೊ ಎನ್ನ ಪಾರ್ಟ್ನರ್ ಅದು ಶ್ರೇಯ ಶೆಟ್ಟಿ ಇತ್ತಲು ಆಲೆನಲ್ಲಿ ಇತ್ತಿತ್ತಲು. ಸೊ ಫಸ್ಟ್ ಟೈಮ್ ಪನ್ನಗ ನೆಡ್ದುಮ್ ಸೇರ್ದೆ ಸ್ಟ್ರೀಟ್ ಪ್ಲೇಗೆ ಸೇರ್ದಿತ್ತೆ ಸ್ಪೆಕ್ಟ್ರಮ್ದ ಟೈಮ್. ಸೊ ಅವು ಆಯ್ ಬೊಕ್ಕ 2 ವರ್ಷದ ಬೊಕ್ಕ ಯಾನ್ ಸ್ಪೆಕ್ಟ್ರಮ್ಗೋಸ್ಕರ ಮೆಹಂದಿ ಕಾಂಪಿಟೇಷನ್ಗೆ ಆ್ಯಸ್ ಅ ಮಾಡೆಲ್ ಅದು ಹೋತೀನಿ. ಸೊ ಎಂಚ ಮೆಹಂದಿ ಆಯ್ತು ಏನಂದು ವ್ಲಾಗ್ ನಿಕ್ಲು ಕಂಪ್ಲೀಟ್ ತಗೊಂಬಲೆ. ಸ್ಲಾಟ್ ನಂಬರ್ 32 ಸಿಕ್ಕದಿತ್ತಡ. ಸೊ 2 ಜನ ಪಾರ್ಟಿಸಿಪೇಟ್ BSc ಮಸ್ತ್ ಜನ ಪೋದಿತ್ತ. ಸೊ ಟೋಟಲ್ 70+ ಜನ ಮೆಹಂದಿ ಆರ್ಟಿಸ್ಟ್ ಬೊಕ್ಕ ಮಾಡೆಲ್ ಸಿಕ್ಕ 32 ಎಂಕಲ ಅರ್ಧ ಗಂಟೆ ಮಾಡೆಲ್ಗೆ ಹೆಂಚು ಮೋನೆ ತೋಜರಪ್ಪ ಕಂಟಿನ್ಯೂ ಮಾಡಿ ಫಸ್ಟ್ ರಿಪೋರ್ಟ ನಾನೊಂದು 5 ನಿಮಿಷ ಉಂಟು ನಮಗೆ ಸರ್ಕಸ್ ಮಾಡ್ಕೊಂಡು ಮೆಹಂದಿ ಒಂದು ನನ್ನ ಮದ್ವೆ ಸಂತಾನೆ ಭಂಗ ಬರೋದಿಲ್ಲ ಆಲ್ ದ ಬೆಸ್ಟ್ ಮಾತಾಡ್ತೇನೆ. ಸೊ ಅದು 4 ಗಂಟೆ ಅಂಡ್ ಶ್ರೇಯ ಬಿಟ್ಕೊಂಡು ಸೊ ಎಂಚಾಪತ್ತು ಒಟ್ಟು BScಗೋಸ್ಕರ ಬರ್ತೀನಿ. ಲಾಸ್ಟ್ 4 ಗಂಟೆ ಇಂಕ ನಾವು 9 ಗಂಟೆ. ಸೊ ವೇಟ್ ಫೈನಲ್ ತೋಜಾವೆ ವೇಟ್ ಆ್ಯಂಡ್ ಇನ್ನಿತ ದಿನ ವೀಡಿಯೋ ಮಾಡ್ತಾರೆ ಮೊಬೈಲ್ ಕೊಡ್ತೀನಿ ಸಿಂಚನಾಗ್ಲ ಥ್ಯಾಂಕ್ ಯು. ದಿಶಾ ಥ್ಯಾಂಕ್ ಯು. ವೀಡಿಯೋ ಅಂಚನೆ ಸೆಂಡ್ ಮಾಡ್ತೀನಿ ಏನಂತ ಆಡ ವೀಡಿಯೋ ಮಾಡ್ತಿದ್ದಾರೆ BC ಇದ್ದಾರೆ ಜೂನಿಯರ್. ಥ್ಯಾಂಕ್ ಯು ಸೋ ಮಚ್. ಬ್ಲಾಗ್ ಬರ್ಕೊಂಡು ಏನು ಕ್ರೆಡಿಟ್ ವೀಡಿಯೋ ಥ್ಯಾಂಕ್ ಯು. ನನ್ನ ಮೆಹಂದಿದ ಫೈನಲ್ ಲುಕ್ ಇಂಚ ಬೈದಂಡು 1 ಅವರ್ದ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಲ್ತದ್ದು ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್.